ಸಾಗು ನಮ್ಮ ದಿಕ್ಕೇಲಿ ಚಂಡಿ ತುಳಿ ನೀರು ಪೋಪು ದಪ್ಪ ಒಂದು ತಾರ ಇಲ್ಲ ಮೂರ್ತುಲೆ ಒಂಜಿ ಆತನ ಒಂಜಿ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬಗ ಮಾತ ಏನ್ ಚಲ್ಲರೆ ಹುಷಾರ್ಲರೆ ಚಾಪುರ ಪರ್ದಂಡೆ ಎನ್ನ ಅಂತೆ ಚಾಪುರ ಎಕ್ಕಡ್ಲಕ್ಕದೆ ಪೂರಾಯ್ ಬುಕ್ಕ ಅಮ್ಮಗ್ ಚೂರು ಹುಷಾರಿಜ್ಜಿ 2 ದಿನ ಅಂಡ್ ಇಲ್ಲ ಜೈದೇರು ಜ್ವರ ಆರೆಗ್ ಮಾತೆಗ್ಲಾಂಡಿ ತಾರೆಗ್ ಅಂಚದ ಯಾನ್ ಕಾಣ್ಲಕ್ಕದ ತಿಂಡಿ ಪೂರ ಮಂತದ ತಿಂಡಿಗೆ ರೊಟ್ಟಿ ಮಂದೆ ರೊಟ್ಟಿ ಪೂರ ಮಂದ್ ಚಾಪುರ ದೀದ್ ಪೂರ ಕೊಡ್ದಾಂಡ್ ಅಂಚೈತೆ ನಾನು ಯಾಲ ಚಾಪುರ ಸಾಕ್ತುಲೆ ಬುರ್ಜಿ ಬುಕ್ಕ ರೊಟ್ಟಿ ಇತ್ತೆ ಫಸ್ಟ್ ತಿಂದು ಬರ್ಪೆ ನನ್ಲ ಮಸ್ತ್ ಬೇಲುಂಡು ಕಾಕಿತ್ತೆ ಅಂಚೆನಿ ಬರ್ಸೊಂಜಿನಿ ಬರ್ರೆ ಬೆಲ್ಲಿಂದ ದಯಪಂಡ ಕೋಡೆ ಬರ್ಸದ್ ಮಸ್ತ್ ಬೈದಿನಿ ಬರಡ್ ಒಂಚೂರು ಪಡ್ದು ಮಳ್ಳೊಪ್ಪಡದು ದಯಪಂಡ ಮಸ್ತ್ ಕುಂಟುಂಡು ಇಡೀ ಒಂಜು ಬಲ್ ಫುಲ್ ಉಂಡು ಪೂರ ಚಂಡಿರ ದಿನ ದೊಂಬಿಜ್ಜ ಇನ್ನೊಂಜು ಉಪ್ಪಡು ಒಂಚೂರು ತೋಚಿದ್ದೀನಿ ಬುಕ್ಕ ಗೊತ್ತಿಜ್ಜಿನ ಅದಂದು ಗೊತ್ತೈತೆ ಫಸ್ಟ್ ಬಡ ತಿಂದು ಬರ್ಪೆ ಉಂಡು ಚಾಪುರ ಪರ್ದು ನನ್ನ ಬೇಲೆ ಉಂಡು ಪಾತ್ರ ಬಾಜಾರ್ ಅಂತ ಮಸ್ತ್ ಉಂಡು ದೆಕ್ಕೆರೆ ಬಾಜಾರ್ ಉಂಡು ಕುಂಟು ಪುರ ಅವು ಪುರ ಬುಕ್ಕ ದೆಕ್ಕ ಫಸ್ಟ್ ಇತ್ತ ಸಿಗಡಿ ಜಿಂಜ ಅಂದುಲ್ಲ ಅಲ್ಲಿ ಚಿಂಟ ಗಂಜಿ ದಿಯೋಡು ಅದ್ರ ಬಗ್ಗೆ ಇತ್ತ ಕಜಿಪ್ ಮಣ್ಪುಗ ಅಂದ ಕಜಿಪ್ಪು ದಾದವ ನಿಂದು ದಾದಪ್ಪ ಇಂತ ಪುದರ್ ದಾದ ನಿಂಕ ನೆನಪಿಚ್ಚಿ ಗೊತ್ತಿಚ್ಚಿ ಮುರಿನಿದಂದ್ರೆ ಪಂಡೇರು ಅಂಚ ಉಂತಳೆ ತುಷ್ಪ ಪುದರ್ ದಾದನ ಉಂಡು ನಿಕ್ಲೆ ಗೊತ್ತಿತ್ತು ನಂಗೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ಲೆ ಹಿಂಗೆ ನೆನಪಿಜ್ಜಿನ ಅಂತ ಮುರನಂಜಿ ದಿನ ಪಂಡೇರ ಅದ್ರ ಬಗ್ಗೆ ಇತ್ತು ನೆನಪಿಚ್ಚಿ ಅವು ಕಜಿಪ್ಪು ಮುರನರ ಮಂತಿತ್ತು ಅಂದ್ರೆ 2ನೇ ಸಲ ಮನ್ಪು ನಮ್ಮ ಕನೆ ಇದ್ದೀನಿ ಭಾರಿ ಅಡ್ಡೆಗ ಒಂಜೆ ಅವು ಬುಕ್ಕ ಮಸ್ತ್ ಜನ ಕೊಣ ಅಂತೀನಿ ಯಾರ ತೊಪ್ಪಣ ದಾದನೆ ಅನನ್ಯ ಅವತ್ತು ಬೀಚ್ ತೆತ್ತದು ಮನ್ಪುಂಡೆ ಮುಂಚೆನೆ ಮನ್ಪೇರಿ ಅಪ್ಪ ನಾವು ಬೇತ ದುಪ್ಪೋಡು ಐಕೋಸ್ ಅಂಚ ಅಪ್ಪ ಕನೆ ಇದ್ದೀರ ತೆಗಿತ ಮಂತ್ ಬಿಟ್ಪೆ ಅಂದೆ ಬೇತ ಇಂದು ಬೊಕ್ಕ ಒಂಜಿ ದಾಲ್ ಸಾರು ಮನ್ಪು ಅಂದೆ ಜಿತ್ತೆ ರೆಡಿ ಮಂತಂದ್ರಲ್ಲ ಇತ್ತೆ 3 ಪುರ ದೀಕ ಅಂದ 3 ಪುರ ದೀದ್ ಬುಕ್ ಅಡಿಗೆ ಫುಲ್ ಮಂದು ಸರಿ ಹಾಕೊಂಡು ಬಂದೆ ಆಪಲ್ ಅಂಚೆ ಕಜ್ಜಿ ಪುರ ರೆಡಿ ಮಂತ್ ಬುಕ್ ಕ್ಲಿಯಮ್ರ ಪುಗ ಶೋಕ್ ಉಪ್ಪು ಐಕೋಸ್ಕರ ಬಲ್ಲಿ 3 ಗ್ರಾಮ್ ಫಸ್ಟ್ ಇಲ್ಲ ಮಂತದೆ ಅಂಚೇನೆ ಅಮ್ಮೂಲ್ಯರ ಅಮ್ಮ ಜೈದೇರು ನಿದ್ದೆ ಮಗು ಚೋರ ಜೈದೇರು ಪಾಪ ಫಸ್ಟ್ ಅವು ನೀರಿಗೆ ಪಾರ್ದು ಬೈದೆ ಅವು ಒಂದಿನ ತರಕಾರಿನೇ ಇತ್ತೇನೆ ಈ ಬೆಳ್ಳೆಣ್ಣಕ್ಕೆ ಗಂಜಿ ದಿಕ್ಕ ಸಿಗಡಿ ಜಿಂಜ ದೀತಲ್ಲಿತ್ತೆ ಪೊತ್ತಾಯರ ಪೋನ್ನುಲ್ಲ ಅವೇನು ಸಿಗಡಿನ ಕೋಡೆ ಮುರಣಿ ಮುಗಿತಿಂಡು ಅಂಚ ಕೋಡೆ ಒಂಜಿ ದಿನ ಗ್ಯಾಸ್ ದೀತೀನಿ ಅವ್ಗೆ ನಮಕ್ ಬುಕ್ಕ ದಿಕ್ಕದ ಉಪ್ಪು ದಿಕ್ಕದ ದಿನ ಉಪ್ಪು ತಿಂದು ಗಂಜಿ ತಿಂದದು ಗ್ಯಾಸ್ ಒಂಥರ ಬೇತನೆ ಉಂಡು ಒಂಥರ ಟೇಸ್ಟ್ ಇಜ್ಜಿ ಯಾಪಲ್ ಒಂದು ಎಡ್ಡೆ ದಿಕ್ಕಲ್ಲಿ ಮನ್ಪುಣ ಅವು ಪಂಡ ಉರ್ಕರ್ದು ಫುಲ್ ಪೋಪುಣದೈತ ಇತ್ತು ನಂದು ಪೂರ ಒಂದು ಬುಕ್ಕ ಗ್ಯಾಸ್ ಇರ್ತಂದ ಅಲ್ಲ ಕುಕ್ಕರ್ ದಿಂಡ ಐಟಪ್ ಪುಣ ಐತಾ ದಾದ ಪಣ್ಪೇರು ತೆಲಿಟ್ಟು ದಾದ ಪಣ್ಪೇರು ಅಮ್ಮ ದಾದ ಪಣ್ ಅಂಚವು ನಮಗೊಂಥರ ಆಪುಣಿ ಇಂಕಂತೂ ಆಪುಣಿ ಇಜ್ಜಿದ್ದು ಗ್ಯಾಸ್ ಇರ್ತಿನ ಗೋನಸಂಕಂತ ಸೇರುಜಿ ಆನ ತುಣ್ಪುಜಿ ಅಂಚೆ ಇತ್ತೆ ಅಮ್ಮ ಬುಕ್ಕ ಕೋಡೆ ಕಣಪ್ಪಾಯರು ಸಿಗಡಿನ ಒಂಜೆ ಗೋಣಿ ಇತ್ತು ನಂದು ಒಂಜೆ ಗೋಣಿಗನೇ ಇದ್ದೇರು ಪಡಿತೆ ಕಣಕ್ಕೆ ಬುಕ್ಕವು ತೆಪ್ಪತ್ತಾಗ ಬಲೆ ನಾನು ಬರ್ಸ ಬಿಡ್ತು ನಿಜ ಅಂದರೆ ಕೋಡೆ ಫುಲ್ ಬರ್ಸೈತಳು ರಾತ್ರಿ ಇಡೀ ಮುಪ್ಪುರ ಅಡಿಪೆರುಂಡು ಈ ಕೋ ಒಂದು ನಾ ಇಡೀ ಬುಡ್ಡ ಫುಲ್ ಮುಪ್ಪ ತೊಟ್ಟೆ ಇಡೀ ರಾಸಿ ಬಾಂಡು ಅಂಚಿತ್ತೆ ಒಂಜಿ ಪೊತ್ತಾಗ ಪೊತ್ತೊಂದುಂಡು ಚೂರು ಚೂರೆ ಪೊತ್ತಡರ ಪೊತ್ತನ ಮುಟ್ಟ ಸಿಗಿಟ್ಲ ಪೋತುಂಟು ರೀ ಮುಲ್ಪ ಆಣ್ತುಲಿ ಗಂಜಿ ಒಂದು ಪೊತ್ತೊಂದು ಬೆಚ್ಚದು ಪಂದು ವಾರ ಆಯ್ತಲ್ಲ ನಾವು ಕೊದಿನಾಗ ಬೆಚ್ಚನಾಗ ಆತನಾಗ 3 ತಾಪು ತರಕಾರಿ ಬೆಲೆ ಪೋಯ್ ಕಟ್ ಮಾಡ್ತಾರೆ ನಾನು ಕಟ್ ಮಂತೇಳಿ ಇಲ್ಲೇ ಕಟ್ ಮಂತಂಡೆ ತುಳು ಏತು ಚೂರು ಆಂಡೆ ಏತಿತ್ತೇನೆ ಆಂಡ್ ಒಂಜಿ ಬೇಲೆ ಆಂಡ್ ನಾನು ತುಳಿಂದೆ ಏತು ಬಾಜರ ಕ್ಲೀನ್ ಮನ್ಪುರ ನಂಚಿತ್ತ ಕ್ಲೀನ್ ಮನ್ಪುನಿ ಕ್ಲೀನ್ ಪೂರ ಮಂತ ಬುಕ್ಕ ಕಜಿಪ್ ಮನ್ಪುನಿ ಬುಕ್ಕ ದಯಪಂಡ ಫಸ್ಟ್ ಕ್ಲೀನ್ ಆವಾಡಂದು ಬುಕ್ಕ ಒಂಜಿ ನಮ್ಮ ಕ್ಯಾಪಳ ಕಾಣ್ಲಕ್ಕ ತುಂಜೆ ಟೆನ್ಷನ್ ಗಂಜಿ ದಾದ ಕಜಿಪ್ಪು ದಾದ ಅವೇ ಆಂಟ್ ಕಜಿಪ್ಪು ದಾದ ಕಾವು ಅವೇ ಒಂಜ ನಾವು ಒಂಜಿ ಗಂಜಿ ಕಜಿಪ್ಪು ಒಂಜಿ ಅಂಡ ಬುಕ್ಕ ಪೂರ ಬೇಲ ಲೆಕ್ಕಣೆ ಗಂಜಿ ದಿತ್ತಿತ್ತೆ ಕಜಿಪ್ಪು ಕುಂದು ರೆಡಿ ಅನ್ಪುಕ ಒಂದು ದಾಳಂತೂ ಚಿನ್ನು ಮನ್ಪೊಲೆ ಹೆಂಗೆ ಕಾಪ್ಚಿ ಹೆಂಗೆ ನಲ್ಲ ಮಸ್ತ್ ಅಂಜಿತ್ತೆ ಫಸ್ಟ್ ಎಂದು ಪೂರ ಬೇಳೆ ಮಂತು ಬುಕ್ಕ ಕಜಿಪ್ ಮನ್ಪುಗ ಅಂತ ಪೂರ ಕಜಿಪ್ಪು ಮಂತು ಬುಕ್ಕ ನಿಕ್ಲಿಕ್ಕೆ ಇದು ಚೂರು ಎಷ್ಟು ಮೊಬೈಲ್ ಫಸ್ಟ್ ಉಂಟು ಬುಕ್ಕ ಬೇಲೆ ಎಲ್ಲ ಒಂದು ಅದಕ್ಕೋಸ್ಕರ ಬುಕ್ಕ ತಿಕ್ವೆ ನಿಂಗೆ ಪೂರ ನಂಜು ಕಜಿಪ್ ಮಂತು ಬಿಡ್ಪೆ ಬುಕ್ಕ ಪಿರಿಯದೆ ಬೇಳೆ ಪೋಯ್ ಬಂದು ಮಂತೊಂದಿಲ್ಲ ಕಜಿಪ್ಪು ಫ್ರೈ ಅವಳ ಪಾಪ ಕಾಯಿ ಮುಂಚೆ ಪಾಡಿ ಅಂಚೆ ಕಜಿಪ್ ಮಂತು ಗೊತ್ತಿದ್ದೆ ತುಳಿ ತರಕಾರಿ ಚೂರು ಎಣ್ಣೆ ಫ್ರೈ ಮಂತೊಂದಿಲ್ಲ ಬುಕ್ಕ ನೀರು ಪಾಡ್ದು ಪೂರ ಪಾಡ್ಕಂತೆ ದಾವಾ ಅಂಗದ ಪೊಡಿ ಬುಕ್ಕ ಪುಳಿ ಪಾರ್ದು ಅಡ್ರೆಲ್ಲ ಪಡಿ ಬುಕ್ಕ ಚೂರು ಉಪ್ಪು ಬುಕ್ಕ ತಾರೆ ಪಾಡು ದೊಂಬು ಬೈದನೆ ಚೆನ್ನಂಜು ಕುಂಟು ಪಾರ್ದು ಬರ್ಪೆ ಅಂದು ತೂಪುನಿ ತುಲೆ
ದೊಂಬು ತೋಚಿ ಕರೆಕ್ಟ್ ಅದು ಮಾತು ಚಂದ ಗೊತ್ತಿತ್ತು ಮಾತು ಕುಟ್ಟು ಪಾಡ್ದಿರೋದು ತುಪ್ಪ ಪಾಡಿಚೇರಲ್ಲ ಹಾಂಡೆ ಒಂಚೂರು ಪಾಡು ಹೆಂಗೆ ಉಂಟು ಒಂಚೂರು ಪಸೆ ಹಚ್ಚಾಡು ಒಂಚೂರು ಅಂಡಲ್ಲ ಪಂಡದ ಪೋಯ್ ಅರ್ಧೆಲ್ಲ ಉಂಟು ಅದಕ್ಕೋಸ್ಕರ ಪಾಡ್ದು ಬಿಟ್ಕನ ಬಿಡ್ಚಾ ತುಪ್ಪಿಟ್ಟೆ ಪೋಡಿಗೆಲ್ಲ ಬರ್ಸ ಬರ್ತಾನೆ ತುಕ್ಕ ಪಾಡ್ಗ ವೈಕಲ್ಲ ತಾನೆ ಕಜಿಬ್ದು ಇದು ಪೋದಿತ್ತೆ ಪೋದು ಬಂಡಾಗ ಗ್ಯಾಸ್ ಹಾಲಿ ಅಜ್ಜಿ ತಪ್ಪಿರ ಸಿಗಿಡಿದಿತ್ತೆ ತುಲೆ ಅವು ಬೇಯ್ತೀಜಿ ಬೇಯೋಡು ಚೂರು ಅಂಚೆ ತಾರ ಪೂರ ಪಾಡ್ದು ಉಪ್ಪ ಪಾಡ್ದಿತ್ತೆ ನೆಟ್ಟುಂಡು ಸಿಗಿಡಿಟ್ಟ ಒಂದುಂಡು ಬುಕ್ಕಂದು ಸಾಲು ತುಲೆ ಬಿಸಲ ತಂದೇನೆ ಬಿಟ್ಟಾದೇರು ತುಂಡು ಮಂದಿರು ಒಂದು ಬೇಯ್ದೆ ಚೂರಂಡ ಯಾವ ಗಾಯ್ಸ್ ಬೇಲೆ ಪುರ ಮಂದು ಚೂರಷ್ಟು ಮಂದಿನಿ ಅಂಚ ಅದು ಕೊಲಾಗ್ ಮಂದಿತ್ತಲ್ಲ ಅವು ಕಂಟಿನ್ಯೂ ಮಂತಂದಿಲ್ಲ ತುಲೆ ಬಯ್ಯ ತಿಂಡಿಗೆ ಚಿನ್ನು ಹೋಳಿಗೆ ಮಂತಂದಿಲ್ಲ ಅಲ್ಲ ಬೈ ತುಷ್ಟು ಅಂತೇಳಿ ಕಾಯಿ ಹೋಳಿಗೆ ಅಲ್ಬಂದಿಲ್ಲ ಕಾಯಿ ಹೋಳಿಗೆ ಚಪಾತಿ ಚಪಾತಿ ಇಟ್ಟು ಚಪಾತಿ ಚಪಾತಿ ಇಟ್ಟದು ಚಪಾತಿ ಒಂದು ತುಲೆ ಒಂದು ತಾರ ಇಲ್ಲ ಬೆಲ್ಲ ಅಲ್ಲ ಒಂದು ಚಪಾತಿ ಇಟ್ಟು ಅವನು ಕರೆಕ್ಟ್ ತೋಜಿಲ್ಲ ಇಟ್ಟು ಚೆಂದ ಸಣ್ಣ ಅಡ್ಡ ಬರೋದು ಸಣ್ಣ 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 ತುಲೆ ಹಾಕಿ ಹಾಗೆ ಇನ್ನು ಬಿಸಿ ರೆಡಿ ಅವನುಂಡು ರೆಡಿ ಚೂರು ಪಡ್ತಾನಾಗ ಇಟ್ಬಿಟ್ಟು ಅವದಾಳಿ ಚಪಾತಿ ಲೆಕ್ಕಲ್ಲ ಆಟ್ಬಿಡದ ಚಪಾತಿ ಲೆಕ್ಕ ಅವೇನು ಚಪಾತಿ ಲೆಕ್ಕ ಬಂದು ಪಿರಂಚಿನ ದಾರ ಬುಕ್ಕ ಬೆಲ್ಲ ಮಿಕ್ಸ್ ಬಂದ ಅವೇನು ಪಡ್ಲ ಹಾಕಿ ಚಾದು ದಾದಪ್ಪ ಅದರ 10 ರೂಪಾಯಿ ಬರೆದುಕೊಂಡು ಚಾಲುತ್ತೆ ಬಂತಲ್ಲ ಚೂರು 10 ನಿಮಿಷ ಪಡ್ಬೇಕು ಚಾಲು ತುಲೆ ಹಿಂಜೆನೆ ಮಂಡ್ತಾರೆ ಹಿಂಜೆನೆ ಮಸ್ತ್ ಆಟೋಡು ತೋಜೊಂದು ಜೈಕೋಸ್ಕರ ಚೂರು ಚೂರು ಲಾಗ್ ಮಂತದಲ್ಲೇ ಚಿನ್ನ ತುಲೆ ಮೇಡ್ ಬೈ ಚಿನ್ನ ಒಂದು ಪೂರ ಅವಡ್ ಕಾಯಾಡು ಒಂಚೂರು ಚಂಡಿ ಅದು ಗೊತ್ತಿರಿ ಯಪ್ಪ ಅವಳು ಕುಂಟಾಡ್ದಿರಬಹುದು ಬರ್ಸ ಬರ್ತಂದು ಜೋರ ಚಂಡಿ ಅಂದ್ರೆ ಅರ್ಧದ ಪುರ ಅಂಡೆ ತುಲೆ ಮಜ್ಜರಾದ ಬಂಡ ಹೋಳಿಗೆ ಬೋದಿತ್ತೆ ಅದಾದ ಇದೆ ಕಾತಂದು ಪುಷ್ಪವೇ ಅಂಡೆ ಕಾಯಿ ತಂದುಲ್ಲ ಇರ್ತಲೆ ಹೋಳಿಗೆ ಬದಲು ತೋಜ್ಜಿ ಹೂಂಡಿಯ ಕಾಯ್ದನ ಫುಲ್ ಕತ್ತಾಳ ಬರ್ಸ ಬಂದು ಜೋರು ಬುಕ್ ಟೇಸ್ಟ್ ಪಂಪನಿಗೆ ಲೈಟ್ ಉಂಡದು ಪರ ಮೂರು ತುಲೆ ಒಂದೇ ಹಾಕಲ್ಲ ಒಂದಿವರೆಗೆ ಏತ ಅಂಟು ತುಲೆ ಸಣ್ಣ ಫುಲ್ ಬರ್ಸಾಗು ನಮ್ಮ ದಿಕ್ಕೇಲಿ ಚಂಡಿ ತುಲೆ ನೀರು ಪೋಪು ಅದೇ ಮೂರು ತುಲೆಗೆ ಸರಿಯೇ ಮಂದಿದ್ದು ಫುಲ್ ತೋರೊಂದು ಕಾಲಿಂದೇನು ಮಾತ್ರ ಸ್ವಲ್ಪ తెచ్చండి సూపర్ అంతేనే అంట నేను ఫ్రెష్ అప్ అది అవుతుంది ಹೋಳಿಗೆ ಪೋದ್ದು ಅದ ಅಂದದ್ದು ಮೋದಕಳಕ ಅಂದು ಬೇತೆ ನಾನು ಟೇಸ್ಟ್ ಅಂಚೆ ನೀ ಲಾಂಗ್ ನೆನ್ ಬಂದ ನೀವು ವಿಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಬಾಯ್